ನಮಸ್ಕಾರ ಅಣ್ಣ. ನಮಸ್ತೆ. ಈ ಮುಗೇರು ಹಿತ್ಲು ಒಂಜಿ ಸಾನ್ನಿಧ್ಯದ ದೈವ ಸಾನ್ನಿಧ್ಯದ ಬಗ್ಗೆ ಎಂಕ್ಲೆ ಒಂಚೂರು ತೆರಿಪವರ. ಮುಗೇರು ಹಿತ್ಲು ತಾರುಗೊಂಡು ಬಂದ ಎಂಕ್ಲಿನ ಹಿರಿಯಾಕಲು ಮಸ್ತ್ ಜಾಗೆಡ್ ಬೇತೆ ಬೇತೆ ಕೋಡಿಡು ಆರಾಧನೆ ಮಲ್ತಾ ಇರ್ತೀರಿ. ನಮ್ಮ ಕುಕ್ಕಜದ ಕೈತಲ್ಲಿ ಒಂಜಿ ಪ್ರದೇಶ ಇತ್ತು, ಅವರು ಆರಾಧನೆ ಮಲ್ತಾ ಇರ್ತೀರಿ. ಪಿಲವು ಊರು ಪನ್ಪುನ ಜಾಗೆಡ್ ಅಲ್ತಿಡ್ದು ಹಿರಿಯಾಕಲು ಪೇರಲ್ ಕಣ್ಣೂರು ಪನ್ಪುನ ಜಾಗೆ ಪೇರಲ್ಗೆ ಪೋಯಿರು ಅಲ್ಪ ಆರಾಧನೆ ಮಾಡ್ತಾರೆ. ಅಲ್ಪಡ್ದು ಉತ್ತಿಗೆಯನ್ನು ಪನ್ಪುನ ಜಾಗೆಡು ಉತ್ತಿಗೆದ ಕೈತಾಲು ಬಂಡ ಪರ್ಲರಿಯ ಪನ್ಪುನ ಜಾಗೆಡು ಒಂಜಿ ಅಜ್ಜೆ ಆರಾಧನೆ ಮಾಡ್ತಾ ಇರ್ತೀರಿ. ಅಲ್ಪ ದಾದನ ಒಂದು ಪರತಾದ ಅಲ್ಪಡ್ದು ಗುಡ್ದು ಪೋಯಿರು ಪೂವನರ್ಕಗೆ ಬರ್ತೀರಿ. ಮೂಲ ಸ್ಥಾನ ಹಿರಿಯ ಸ್ಥಾನ ಪೂವನರ್ಕ. ಈ ಪೂವನರ್ಕ ಅನ್ಪುನ ಜಾಗೆಡ್ದು ಮೆಗ್ದಿ ಪಳಿ ರಡ್ಡು ಜನ ಬೇತೆ ಬೇತೆ ಆದು ಮೆಗ್ದಿ ಪಳಿ ರಡ್ಡು ಜನ ಬೇತೆ ಬೇತೆ ಆದು ಆ ಒಂಜಿ ವಿಷಯಡು ಮೆಗ್ದಿ ಬಾಲೆಲ್ಲ ಒಂಜಿ ಪತ್ತೊಂದು ಮೊಗರಾಲ್ ಪುತ್ತೂರು ಹಂಚಿ ಪೋಂದಿತ್ತೇವೆ. ಆ ಪೊರ್ತುಡು ಸುದೆ ದಾಟುದು ಯಾನ್ಲ ಬಾಲೆಲ್ಲ ಒಟ್ಟುದು ಪೋಂಡಲ ಆವುನನ್ಪುನ ಉದ್ದೇಶಡು ಸುದೆಕ್ಕಾರು ಜಪ್ಪುನಾಗ ಅಲ್ತ ಗುಳಿಗೆ ಕಲಾಲ್ತ ಗುಳಿಗೆ ಪನ್ಪುನಾರ ಈ ಅಪ್ಪೆನ ಎದುರು ಬತ್ತದು ನರಮನ್ನ ರೂಪಡು ಹಿರೇಗೆ ಯಾನ್ ಆಶ್ರಯ ಕೊರ್ಪೆ ಬಂದು ಮೊಗರಾಲ್ ಪುತ್ತೂರದ ಕೈತಾಳು ಅಲ್ಪ ಒಂಜಿ ಕಂಡೋದು ಮುಗೇರು ಇತ್ತಿಲು ಪನ್ಪುನ ಉದರಿತ್ತು.
ಆ ಮುಗೇರು ಇತ್ತಿಲು ಪಂಪನ ಕುದರ್ದ ಆ ಜಾಗೆಡು ಮುಕ್ಲೇನು ಕುಳ್ಳಾಯರು ಅಕ್ಲು ಆ ದೈವలను ಅಲ್ಪ ಆರಾಧನೆ ಮಲ್ತೊಂದು ಬತ್ತೇರು ಅಂಚ ಮುಗೇರು ಇತ್ತಿಲು ತರವಾಡು ಪಂಪ ಒಂಜಿ ಕುದರು ಬರ್ತದೆ ಅಲ್ತರ್ದು ಎಂಕ್ಲ ಒಂತ ಸಮಯದಿಂಚಿ ಆ ಪ್ರದೇಶ ಹೊಡೆದು ಇಡೇ ಬಜಕೂಡ್ಲು ಪಂಪನ ಜಾಗೆಗೆ ಅಲ್ಪ ಆ ಜನ ಇಲ್ಲಾರ್ದು ಆ ದೈವలను ತಂದು ಬರ್ತ ಒಂದೇ ಜಾಗೆಡು ಬಜಕೂಡ್ಲು ಪಂಪನ ಜಾಗೆಡು ಕರಿಯಪ್ಪಣ್ಣೆ ಅಂಚನೆ ಕೊರಜಪ್ಪಣ್ಣೆ ಬೊಕ್ಕ ಮೋನಣ್ಣೆ ಸಂಕಪ್ಪಿ ಬಾಲಕೃಷ್ಣ ಮಕ್ಕಳು ಮೆಗಿಪಾಲಯನಕು ಮೆಕ್ಕಳನ್ನ ಕೈತಲ್ಲದು ಎನ್ಮ ಸೆನ್ಸ್ ಜಾಗೆನ ಕೊರ್ದು ತರವಾಡಿಗೆ ಆಶ್ರಯ ಕೊರಿಯರು ಅಂಚ ಎಂಕ್ಲು ಆ ಎನ್ಮ ಸೆನ್ಸ್ ಜಾಗೆಡು ಒಂದು ತರವಾಡ್ದ ಇಲ್ಲ ಮಂತದ ಐತಿ ಪಂಜುರ್ಲಿ ಬೊಕ್ಕ ಕಲ್ಲೊಟ್ಟಿ ಕೊರತಿ ಬೊಕ್ಕ ಮುಡಿಪು ಇಂಗಟ್ರ ಮಗನ್ನು ಈತೇನ ಆರಾಧನೆ ಮಲ್ತೊಂದಿತ್ತ ಈ ಆರಾಧನೆ ಮನ್ಪುಣಂಚಿನ ಪೊರ್ತುಡು ಎಂಕ್ಲೆಗೆ ಈತೆ ಇತ್ತೀಚೆಗೆ ಪಂಡ ಒಂದು 10 ವರ್ಷದ ದುಂಬು ಒಂದು ಪ್ರಶ್ನೆ ನಡತನು ಆ ಪ್ರಶ್ನೆಡು ಎಂಕುಲು ಧೂಮಾವತಿ ಅಪ್ಪೆನು ಆರಾಧನೆ ಮನ್ಪೊಡು ತೋಜಿನು ಅಂಚಾದು ತಂತ್ರಿ ಮಾತ ಬತ್ತದು ಧೂಮಾವತಿ ಅಪ್ಪೆನು ಲಕ್ಷ್ಮೀ ದೀಪಡು ದೇವರ ಕೋಣೆಡು ಪ್ರತಿಷ್ಠೆ ಮಲ್ಪೇರು ಅವು ಪ್ರತಿಷ್ಠೆ ಮಲ್ತದ್ದು 10ನೇ ವರ್ಷದಾನಗ ಪಿರ ಎಲ್ಲಿಯ ಸಮಸ್ಯೆಲು ಶುರುವಾದ ತರವಾಡಿ ಆ ಸಮಸ್ಯೆಲು ಶುರುವಾದಾಪನೇ ಒಂದು ದಾದ ಇಂಚ ಬರ್ಕೊಂಡು ಬಂದು ಇಂಕ ಪ್ರಶ್ನೆ ಕೇನಾಗ ಆ ಪ್ರಶ್ನೆ 1 ದಿನ 2 ದಿನ ಪೋದು 13 ದಿನ ಒಪ್ಪಿರ್ತಾನೆ 13 ದಿನೊಟ್ಟು ನಿಕ್ಲೆನ ಲಕ್ಷ್ಮೀ ದೀಪಡು ನಿಕ್ಲೆ ಧೂಮಾತಿ ಅಪ್ಪೇನು ಪ್ರತಿಷ್ಠೆ ಮಲ್ತಿದ್ದಾರೆ ಅಂಡ ವಾ ಕಾರಣೋಡು ನಿಕ್ಲು ಪ್ರತಿಷ್ಠೆ ಮಲ್ತಾರೆ ನಿಕ್ಲೆನ ಕುರು ಎಂಚಿನ ಅದಕ್ಕೆ ಎನ್ನಾಗ ಅವು ದೂತೆರಾದ 2 ಜನ ಪೋಪುನ ಸಂಪ್ರದಾಯ ಇತ್ತು ಆ ದೂತೆರನ ವಿಷಯಡು ಕಂಡು ಪತ್ತನಾಗ ಹೂವ ನಡ್ಕ ಪನ್ಪುನ ಜಾಗೆಡು ಎಂಕ್ಲನ ಹಿರಿಯಕ್ಕನ ನಂಬುನಂಚಿನ ದೈವ ಆ ದೈವನು ಎಂಕ್ಲ ಇನಿ ಲಕ್ಷ್ಮೀ ದೀಪಡು ಪ್ರತಿಷ್ಠೆ ಮಲ್ತದಲ್ಲ ಆ ದೈವಗೂ ಇನಿ ಗುಡಿ ಗೋಪುರ ಕಟ್ಟದು ಅರಿನ ಆರಾಧನೆ ಮಲ್ಪುಡು ತೋಜಿದು ಬತ್ತನು ಆ ತೋಜಿದು ಬತ್ತಿ ಲೆಕ್ಕನೆ ಮುಗೆರಿತ್ತಲು ತರವಾಡು ಪನ್ನಾಗ ಕೆಲವು ಜನಕ್ಕಳಿಗೆ ಎಂಕ್ಲೆ ನಾವು ದಾನೆ ಹಾಕ್ಲೆನ ಮುಗೆರಿತ್ತಲು ತರವಾಡು ಈ ಸಮಾಜದ ಬೇತೆ ಬೇತೆ ರೀತಿದು ವಿಷಯನು ಚರ್ಚೆ ಮಂತೊಂದಿತ್ತೆ ಆ ದಾಯ ಬಂಡ ಒಂದು ಸಮುದಾಯದಕ್ಲೆನ ದೈವದ ಆರಾಧನೆ ಅಕ್ಲೆ ಮೊಗೇರು ತರವಾಡ್ದಕ್ಕೊಂದು ಲೆಕ್ಕ ಅಂಚೆ ಎಂಕುಲು ಮುಗೇರು ಇತ್ತಲು ತರವಾಡು ಬಂಡ ಒಂಜಿ ಡೌಟ್ ಒಂದು ದಾದ ಅಂಚಾದಿ ಕೂಡ ನೆತ್ತ ವಿಷಯ ಬೇತದಾಲತ್ತು ಆ ಪುತ್ತೂರು ಪನ್ಪುನ ಜಾಗೆಡು ಮುಗೇರು ಇತ್ತಿಲು ಪನ್ಪುನ ಆ ಬಿತ್ತಲಿಡು ಎಂಕ್ಲ ದೈವನು ಆರಾಧನೆ ಮಂತೊಂದು ಬತ್ತ ಅಲ್ತಿರ್ದು ಇನಿ ಬಜಕೋಡು ಬತ್ತದು ಪ್ರಶ್ನೆ ಮುಂದಿದು ಇನಿತಾನಿಗನ ಎಂಕ್ಲ ಒಂಜಿ 3 ವರ್ಷಲ 2 ತಿಂಗಳು ಆಪನೆಗೆ ದುಂಬೆ ಮಾತ ದುಂಬುದ ಪರ ಇಲ್ಲಿನ ಕೊಲ್ತ ಅವೆಡ್ದು ಬುಕ್ಕ ಕಲಾಲ್ದಗಳಿಗನ ಕಟ್ಟೆ ಧೂಮಾವತಿ ಸ್ಥಾನ ಹೊಸ ತರವಾಡ್ದ ಇಲ್ಲಿ ಐಟ್ ಮುಡಿಪು ಪಂಜುರ್ಲಿ ದೈವ ಕಲ್ಲುಟ್ಟಿ ದೈವ ಕೊರತಿ ದೈವ ಅಂಚೆನೆ ಅಲ್ಪ ಪೂಜೆ ಪುರಸ್ಕಾರಗಳು ಬೋಡಾದು ಉಂಟು ನಂಚಿನ ಜನಕುಲೆಗೆ ಮೂಲು ತರವಾಡು ಇಲ್ಲದ ಪಿರಾವುಡು ಒಂಜಿ ಉಂಟೆಲ್ಲ ಇಲ್ಲಿ ಮಂತು ಕೊಡ್ತೇವೆ ಇನಿತಾದ ಈ ಪೊರ್ತುಡು ಧೂಮಾವತಿ ಅಪ್ಪೆನ ನೇಮ ನಡತೊಂದು ಈತೆ ಎಂಗ್ಲ ಈ ಮುಗಿಯವಿಕ್ಕರು ತರವಾಡದ ಬಗ್ಗೆ ತೆರಿಪಾವು ಸೊಲ್ಮೇಲ್